ಪದಾಧಿಕಾರಿಗಳ ವೇದಿಕೆ ಬಲ್ಲಿ ನೇಪಥ್ಯ ವೈಯಕ್ತಿಕವಾದ ಪುದರ್ ಪಂಪುಜಿ ಮಾತೆರ್ಲ ವೇದಿಕೆ ಬದ್ದು ಉಪಸ್ಥಿತರು ಪಡ ವಿನಂತಿ ಒಂಜಿ ಸಂಪ್ರದಾಯಬದ್ಧವಾದ ಕಾರ್ಯಕ್ರಮ ಆಯ್ನ ಹತ್ರ ನಮ್ಮ ಮಾತೆರ್ಲ ಉಪಸ್ಥಿತರಪ್ಪನಂಚಿನ ಪುರ್ತು ಅಂಚಿನ ಹತ್ರ ಈ ಸಂದರ್ಭ ನಮ್ಮ ಸಮಿತಿದ ಮಾತ ಲಿಂಗಪಣ್ಣೆಲ ಬಲ್ಲೆ ದಯಾನಂದ ಕೊಟ್ಲ ದಯಮದ ಬಲ್ಲೆ ರಾಮಚಂದ್ರ ಕುಂಪಲ ಸೀತಾರಾಮ್ ಬಂಗೇರ್ಲ ದಯಮದ ವೇದಿಕೆ ಬಲ್ಲೆ ಹಿರಿಯರನಂಚಿನ ಬದ್ಧ ಬಂದು ನಡಪನಂಚಿನ ಕೊಲ್ಯ ದಸರಾ 2024 ಈ ಕಾರ್ಯಕ್ರಮದ ಇನ್ನಿತವಿಂಚಿ 5ನೇ ದಿನದ ಕಾರ್ಯಕ್ರಮದ ಬತ್ತು ಸೇರ್ನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರು ನಮ್ಮ ಈ ಜಿಲ್ಲೆದ ಪೆರ್ಮೆದ ಸಂಸದರು ಐತೊಟ್ಟಿಗೂ ಈ ಒಂದು ಸಂದರ್ಭದ ಸೇರ್ನಂಚಿನ ಮಾತ ನಮ್ಮ ಸಮಿತಿದ ಬದುಕೇರ್ನಕ್ಲ ಒಟ್ಟಿಗೂ ಈ ಕಾರ್ಯಕ್ರಮನ ಆರಂಭ ಕೊರಪನಂಚಿನ ಪೊರ್ತು ಇಂಥ ಈ ಸಂದರ್ಭದ ಬೈದಿನಂಚಿನ ಮಾತಿನೆಲ್ಲ ಅರ್ತಿ ಬಿರ್ತೀರಿ ಎದ್ಕೊಂಡೊಂದು ಇಂಥ ಕಾರ್ಯಕ್ರಮಕ್ಕೆ ಮೋಕೆಡು ಶ್ರಾವ್ಯ ಬೊಕ್ಕ ಕೀರ್ತನ ಬೊಕ್ಕ ರೂಪಶ್ರೀ ಬುಕ್ಕಲು ಪ್ರಾರ್ಥನೆ ದೊಡ್ಡ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರಡು ವಿನಂತಿ.
ಹೃದಯ ವಿಪೀಠ ಸ್ನೇಹದಿ ಬೆಳಗಿಸು ವಿದ್ಯೆಯ ದೀಪ ಮೋಹವ ಅಳಿಸಿತು ಆತ್ಮಸ್ವರೂಪ ಜ್ಞಾನದ ಜ್ಯೋತಿಯೇ ಬಾರಮ್ಮ ಜ್ಞಾನದ ಜ್ಯೋತಿಯೇ ಬಾರಮ್ಮ ಜ್ಞಾನದ ಜ್ಯೋತಿಯೇ ಬಾರಮ್ಮ ಸರಿಗೆ ಬತ್ತನಚ್ಚಿನ ಮಾತಿನೆಲ್ಲ ಈ ಒಂಜಿ ಚಾವಡಿಗೆ ಮೋಕಿಡ್ ಎದ್ಕೊಂಡು ಪಡೆದು ಮುಗರ್ತದ ಕರ್ನಾಟಕ ರಾಜ್ಯ ಅಂತಾರಾಷ್ಟ್ರೀಯ ಮತ ಗಾಯಕಿ ಕಲಾವಿದ ನೆಚ್ಚಿನ ಕಟ್ಟಡ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ನೆಚ್ಚಿನ ಶ್ರೀಯುತ ತೋನ್ಶೆ ಪುಷ್ಕಲ್ ಕುಂಬಾರಡ ವಿನಂತಿ ಮಲ್ಪ. ಇವತ್ತು ನಮಗೆ ವಿಶೇಷ ಅತಿಥಿಯಾಗಿ ಆಗಮಿಸಿದವರು ನಮ್ಮ ಸಂಸದರಾಗಿ ಶ್ರೀ ಬ್ರಿಜೇಶ್ ಚೌಟ ಅವರು ನಮ್ಮ ಶಾರದಾ ಸೇವಾ ಟ್ರಸ್ಟ್ ಹಾಗೂ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿಯ ಈ ಒಂದು ಮಂದಿರ ಲೋಕಾರ್ಪಣೆಯ ಸಂದರ್ಭದಲ್ಲೇ ಮೊನ್ನೆ ಬರಬೇಕಿತ್ತು. ಅವರು ಕಾರ್ಯಬಾಹುಳ್ಯದಿಂದ ಇವತ್ತು ಬರ್ತೇನೆ ಅಂತ ಹೇಳಿದ್ದಾರೆ. ಹಾಗೆ ಸತೀಶ್ ಕುಂಪಾಲ್ ಅವರು ಇವತ್ತಿನ ಈ ವೇದಿಕೆಯಲ್ಲಿ ಅವರನ್ನು ಸ್ವಾಗತಿಸುವಂಥ ಏರ್ಪಾಡನ್ನು ನಮಗೆ ಹೇಳಿದ್ದಾರೆ. ಅದೇ ರೀತಿ ಬಹಳ ಸಂತೋಷ ಆಗಿದೆ. ನಮಗೆ ಒಂದು ಜೋರಾದ ಚಪ್ಪಾಳೆ ಬೇಕು. ಯಾಕಂದರೆ ಇಂತಹ ಒಂದು ದೊಡ್ಡ ನಮಗೆ ಈ ಕಾರ್ಯಕ್ರಮಕ್ಕೆ ಒಂದು ಶುಭ ಕೋರಲಿಕ್ಕಾಗಿ ನಮ್ಮ ಸಂಸದರು MP ಅವರು ಆಗಮಿಸಿ ಇಲ್ಲಿ ನಮ್ಮ ಈ ಲೋಕಾರ್ಪಣೆ ಈ ಕಾರ್ಯಕ್ರಮ ಮತ್ತು ನಮ್ಮ ಈ ಶಾರದಾ ಉತ್ಸವ ಸಮಿತಿ ಮಾಡುವಂಥ ಕೆಲಸಗಳಿಗೆ ನಮಗೆ ಎಲ್ಲ ರೀತಿಯಲ್ಲಿ ಕೂಡ ಪ್ರೋತ್ಸಾಹವನ್ನು ನೀಡುವಂಥ ರೀತಿಯಲ್ಲಿ ಅವರು ಆಗಮಿಸಿದ್ದಾರೆ. ಅದೇ ರೀತಿ ಇವತ್ತಿನ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿ ನಮ್ಮೊಂದಿಗೆ ಈ ಸಮಯ ಕಳೆಯುವಂಥ ಒಂದು ನಿಟ್ಟಿನಲ್ಲಿ ಅವರು ಮನಸ್ಸು ಮಾಡಿದ್ದಾರೆ. ಅವರಿಗೆ ನಮ್ಮ ಜಂಟಿ ಎಲ್ಲ ಸಮಿತಿಗಳ ಪರವಾಗಿ ಗೌರವಪೂರ್ಣವಾದಂಥ ಸ್ವಾಗತವನ್ನು ನಾವು ಬಯಸ್ತಾ ಇದ್ದೇವೆ. ನಮ್ಮ ಟ್ರಸ್ಟ್ನ ಪ್ರಧಾನ ಕಾರ್ಯದರ್ಶಿ ರಾಜೇಶ್ ಕುಮಾರ್ KS ಅವರು ಅವರಿಗೆ ಶಾಲು ಹಾಗೆ ನೆನಪಿನ ಕಾಣಿಕೆ ಪುಷ್ಪಗುಚ್ಛವನ್ನಿತ್ತು ಇಡೀ ಸಮಿತಿಯ ಪರವಾಗಿ ಸ್ವಾಗತಿಸಬೇಕಂತ ಕೇಳಿಕೊಂಡಿದ್ದೇವೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರಿಗೆ ಸ್ವಾಗತ ಸುಸ್ವಾಗತ. ಅದೇ ರೀತಿ ನಮ್ಮೊಂದಿಗೆ ನಮ್ಮ ಮಂದಿರ ನಿರ್ಮಾಣ ಸಮಿತಿಯ ಅಧ್ಯಕ್ಷರು ಕೂಡ ಇದ್ದಾರೆ, ಸತೀಶ್ ಕುಂಪಲ. ಹಾಗೆ ಉತ್ಸವ ಸಮಿತಿಯ ಗೌರವಾಧ್ಯಕ್ಷರು ಸೀತಾರಾಮ್ ಬಂಗೇರ್ರವರಿದ್ದಾರೆ. ಆಮೇಲೆ ನಮ್ಮ ಜೊತೆಗೆ ಟ್ರಸ್ಟ್ನ ಅಧ್ಯಕ್ಷರು ಶ್ರೀಯುತ ಪ್ರಕಾಶ್ H ಅವರಿದ್ದಾರೆ. ಹಾಗೆ ಉಪಾಧ್ಯಕ್ಷರಾಗಿರ್ತಕ್ಕಂಥ ಮೋಹನ್ ಶೆಟ್ಟಿ ಅವರಿದ್ದಾರೆ. ನಮ್ಮ ಹೊರೆಕಾಣಿಕೆ ಸಮಿತಿಯ ಸಂಚಾಲಕರು ರವಿಶಂಕರ್ ಸೋಮೇಶ್ವರ್ ಅವರು ವೇದಿಕೆ ಮೇಲಿದ್ದಾರೆ. ಆಮೇಲೆ ಉತ್ಸವ ಸಮಿತಿ ಅಧ್ಯಕ್ಷರಾದಂಥ ಗಣೇಶ್ ಕೊಲ್ಲಿ ಅವರಿದ್ದಾರೆ. ಆಮೇಲೆ ಇಲ್ಲಿ ನಮ್ಮ ಟ್ರಸ್ಟಿಯಾಗಿ ಶ್ರೀಯುತ ಲಿಂಗಪ್ಪ ಪೂಜಾರಿ ಅವರು ಈ ವರ್ಷದ ನಮಗೆ ಶಾರದಾ ವಿಗ್ರಹವನ್ನು ನೀಡಿ ನಮಗೆ ಪ್ರೋತ್ಸಾಹ ಮಾಡಿದಂಥ ಲಿಂಗಪ್ಪ ಪೂಜಾರಿ ಅವರಿದ್ದಾರೆ. ಹಾಗೆ ಕೌನ್ಸಿಲರ್ ದಯಾನಂದ ತೊಕ್ಕೊಟ್ಟವರು ಕೂಡ ನಮ್ಮ ವೇದಿಕೆ ಮೇಲಿದ್ದಾರೆ. ಹಾಗೆ ನಮ್ಮ ಪ್ರಧಾನ ಸಾಂಸ್ಕೃತಿಕ ಸಂಚಾಲಕರು ಮತ್ತು ನಮ್ಮ ಈ ಪ್ರಚಾರ ಸಂಚಾಲಕರಾಗಿರ್ತಕ್ಕಂಥ ಶ್ರೀಯುತ ಪ್ರವೀಣ್ ಕುಂಪಲ್ ಅವರು ಕೂಡ ನಮ್ಮ ಜೊತೆಗಿದ್ದಾರೆ. ಹಾಗೆ ಮುಂಭಾಗದಲ್ಲಿ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಕೂಡ ಆಗಮಿಸಿದ್ದಾರೆ. ಗ್ರಾಮದ ಸೋಮನಾಥ ದೇವರನೆ ಶ್ರೀಕೃಷ್ಣ ಪರಮಾತ್ಮನಂಚನೆ ಶಾರದಾ ದೇವರನೆ ಭಕ್ತಿ ಪ್ರಾರ್ಥನೆ ಮಲ್ತೊಂದು ಕೊಲ್ಯ ಪಕ್ಕ ಇಡೀ ಊರಿಗೂ ಭಾರಿ ಸಂತೋಷದ ದಿನ ದಯಪಂಡ ನಮ್ಮ ಇಂಚಿತ್ತಿನ ಒಂಜಿ ಶಾರದಾ ದೇವರನ ಮಂದಿರ ಲೋಕಾರ್ಪಣೆ ಅದು ಇನಿ ಯಥಾ ಜನ ಬತ್ತದು ದೇವರಿಗೆ ಕೈ ಮುಗಿದು ಪಿದಾಯ್ ಪೋಯಿನಂಚಿನ ಸಂದರ್ಭಡ್ ಭಾರಿ ಶೋಕದ ಉಳ್ಳಾಲ ಪರಿಸರಡೆ ಭಾರಿ ಎಡ್ಡ ಪ್ರಸಿದ್ಧವಾಯಿನಂಚಿನ ಒಂಜಿ ಶಾರದೋತ್ಸವ ಸಮಿತಿಗೆ ತಕ್ಕದಾಯನ ಶಾರದಾ ಮಂದಿರ ಆತನ ಪಂಡದು ಮಾತೆರ್ಲ ಪನಂದು ಪೋನಗ ಮಾತೆರೆಗ್ಲ ಮನಸ್ಸು ಜಿಂಜುಂಡು ಭಾರಿ ಖುಷಿ ಆಪನು ಭಾರಿ ಸಂತೋಷಡು ನಮ್ಮ ಭಾರಿ ಪೊರ್ಲುಡು ಈ ಕಾರ್ಯಕ್ರಮದ ಮಾತೆರ್ಲ ಭಾಗವಹಿಸಿದ ಮುರನಿ ಆಜಿ ತಾರೀಕು ಶುರುವಾಯಿನ ಕಾರ್ಯಕ್ರಮ ಇನಿ ವರ್ಮನೆ ತಾರೀಕು ಬೈದ ನಿರಂತರವಾದ ಮಲ್ಪ ಧಾರ್ಮಿಕ ಭಜನೆ ಬೇತೆ ಬೇತೆ ಕಾರ್ಯಕ್ರಮದ ಒಟ್ಟಿಗೆ ಈ ಒಂಜಿ ಲೋಕಾರ್ಪಣೆ ಆಯ್ನಂಚಿನ ದೇವರನ ಕಾರ್ಯಕ್ರಮ ಅತ್ಯಂತ ಎಡ್ಡ ರೀತಿ ನಡೆತೊಂದುಂಡು. ಈ ಕಾರ್ಯಕ್ರಮಕ್ಕೆ ಮಸ್ತ್ ಜನ ಅತಿಥಿನಕ್ಲೆ ನಮ್ಮಲ್ಲ ಇದ ಸಮಯಕ್ಕೆ ಸರಿಯಾದ ಅವವು ದಿನ ಬರ್ರೆ ಆತಿಜಿ ಸಂಸದರಿಗೆ ಮುರನಿ ನಮ್ಮ ಲೋಕಸಭೆಟ್ ಅರ್ನ ಪ್ರಥಮ ಮೀಟಿಂಗ್ ಇತ್ತು ನಡೆದ ಹತ್ರ ಅನಿವಾರ್ಯ ಕಾರಣಕ್ಕೋಸ್ಕರ ಆ ದಿನ ಕಾರ್ಯಕ್ರಮಕ್ಕೆ ಅರೆಗೆ ಬರ್ರೆ ಆತಿಜಿ ಅಂಡ ನಮ್ಮ ಈ ಒಂಜಿ ಊರ್ದ ಮಿತ್ತ ಪ್ರೀತಿ ಇದೆ ನಮ್ಮ ಮಾತೆರ್ನೆಲ್ಲ ಅತ್ಯಂತ ಪ್ರೀತಿದ
ಸಂಸದರಾದ ಈ ಸಲ ನಮ್ಮ ಭಾಗ್ಯ ನಮ್ಮ ಸೌಭಾಗ್ಯ ದಾಯಬಂಡ ಒಂಜಿ ಸೇನೆಡೆ ಸೇವೆ ಸಲ್ಲಿಸೋನ ಮುಖಾಂತರ ನಮ್ಮ ಸೈನ್ಯಗೆ ಗೌರವ ಕನಪನ ಮುಖಾಂತರ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿ ನಮ್ಮ ಸಂಸದರಾದ ಆಯ್ಕೆ ಆಪನ ಮುಖಾಂತರ ನಮ್ಮ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಭಾರಿ ಮಲ್ಲ ಗೌರವ ತಿಕ್ಕದನೊಂದು ಈ ಸಂದರ್ಭಡೆ ಪನ್ಯರು ಹೆಚ್ಚಿಸುವೆ ಅವಳ ವಿಶೇಷವಾದ ನಮ್ಮ ಸೀತಾರಾಮನ್ಯ ಆಪಲ ಪಂಡ್ರಂಡು ಭಾಷಣ ಮಲ್ನ ತುಳುಟೆ ಮಲ್ಪ್ಲೇನ್ ಸೀತಾರಾಮನ್ನ ಇರ್ನ ತುಳುನು ಲೋಕಸಭೆಟ್ ಜೈ ತುಳುನಾಡು ಪನ್ಪುನ ಪಾತ್ರದ ಮುಖಾಂತರ ತುಳುನಾಡಿಗೆ ಗೌರವ ಕಂತುಕೊರ್ನಂಚಿನ ಸಂಸದರು ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿ ಪನಿಯರ ಯಾನ್ ಅತ್ಯಂತ ಸಂತೋಷ ಪಡೆಪೆ ಇದು ನಮ್ಮ ಪ್ರೀತಿ ನಮ್ಮ ಊರದ ಮಿತ್ತ ಪ್ರೀತಿ ನಮ್ಮ ಧರ್ಮದ ಮಿತ್ತ ಪ್ರೀತಿ ನಮ್ಮ ಸಮಾಜದ ಮಿತ್ತ ಪ್ರೀತಿ ನಮ್ಮ ಭಾಷೆದ ಮಿತ್ತ ಪ್ರೀತಿ ನಮ್ಮ ಜಿಲ್ಲೆದ ಮಿತ್ತ ಪ್ರೀತಿ ದಿತ್ತನಂಚಿನ ಒಂಜಿ ಎಡ್ಡ ಸಂಸದರು ಆಯ್ಕೆ ಆಪನ ಮುಖಾಂತರ ಇನಿ ಎತ್ತೋ ಕೆಲಸ ನಳಿನ್ ಕುಮಾರ್ ಕಟೀಲ್ರಿ ಎಂಚಿನ ಪೂರ ಕೆಲಸ ಕಾರ್ಯಾಲಯನ ದುಂಬು ಮಲ್ತದೇರ ಐನು ಪೂರ ಪರಿಪೂರ್ಣವಾದ ಅಭಿವೃದ್ಧಿದ ಪಥದತ್ತು ಕೊನಪುನಂಚಿನ ಕೆಲಸ ಕಾರ್ಯಾಲಯ ಮಲ್ಪನಂಚಿನ ನಮ್ಮ ಒಂಜಿ ವಿದ್ಯಾವಂತ ನಮ್ಮ ಸಂಸದರೇ ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿ ಎಂದು ಪನಿಯರೆ ಅತ್ಯಂತ ಸಂತೋಷ ಪಡೆಪೆ ನಮ್ಮ ತೂಪ ನಂತೂರು ಡಾಪನಂಚಿನ ಬ್ಲಾಕ್ನ ತೂಪ ಯಥಾ ಸಮಯದಿಂದ ಆ ಬ್ಲಾಕ್ ತೂದು ನಮ್ಮ ಬಾರಿ ಚರ್ಚೆಲ್ಲ ಹೊಂದಿತ್ತೇನೆ ಇನ್ನು ಆ ನಂತೂರು ಬೇಲೆ ಶುರುವಾತನ ಪನ್ಪನ ಸಂಗತಿಲ್ಲ ನಿಖಿಲ್ನ ಕನ್ನೆದುರು ತೋಜೊಂದುಂಡು ನಾನು ವಿಶೇಷವಾದ ಬೆಳ್ತಂಗಡಿದ ಧರ್ಮಸ್ಥಳದ ರೋಡ್ ಉಂತದಿತ್ತೇನೆ ಐನ ಮಲ್ಪನಂಚಿನ ಕೆಲಸ ಏನು ಮಲ್ತೇರೆ ವಿಶೇಷವಾದ ಡ್ರಗ್ಸ್ದ ವಿರುದ್ಧ ಇಡೀ ದೇಶದ ಬೆಳಕು ಚೆಲ್ಲುವ ರೀತಿ ಮಾದಕ ವ್ಯಸನದ ವಿರುದ್ಧ ಈ ಜಿಲ್ಲೆಡೆ ಸ್ವರದೆತ್ತೆ ಪಾತ್ರನಂಚಿನ ಸಂಸದರೇ ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿ ಎಂದು ಪನಿಯರ ಯಾನು ಅತ್ಯಂತ ಸಂತೋಷ ಪಡೆಪೆ ನಂಗೆ ಬೋಡಿತ್ತಿನ ಇಂಚಿತ್ತಿನ ಒಂಜಿ ಜನಪ್ರತಿನಿಧಿ ಬೋಡಿತ್ತಿನಂಚಿನ ಸಂಗತಿಲಿನ ಅದಕ್ಕೆ ನಿರಂತರವಾದ ಕೆಲಸ ಮಲ್ತೊಂದುಲ್ಲೇರು ನಮ್ಮ ಸಂಸದಡೆ ಹಿಂದಿ ಡಾವಡೆ ಇಂಗ್ಲಿಷ್ ಡಾವಡೆ ನಮ್ಮ ವಿದ್ಯಾವಂತರನ ಜಿಲ್ಲೆಗೆ ವಿದ್ಯಾವಂತ ಒಂಜಿ ಸಂಸದರಾದ ಆರು ಕೆಲಸ ಮಲ್ಪನ ತೂನಗ ನಂಗೆ ಮಾತಿರಗಳ ಸಂತೋಷ ಆಪುಂಡು ಇನ್ನು ಶಾರದೋತ್ಸವದ ಈ ಲೋಕಾರ್ಪಣೆ ಆಯ್ನಂಚಿನ ಸಂದರ್ಭಡೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ನಂಗೆ ಶುಭಾಶಯದ ಪಾತ್ರ ಪಂಡ್ರೆ ಬತ್ತನಂಚಿನ ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ವೈಯಕ್ತಿಕವಾದಲ ನಮ್ಮ ಊರದ ಮಾತರನಲ ಪರವಾದರ ಪಿರೋರ ಅತ್ಯಂತ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದು ಇನಿ ಉಲಾಯ್ಡ್ ದೀಪ ಬತ್ತದನು ಇನ್ನಿತ ದಿನ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಮುಖಾಂತರಲ ದೀಪ ಬೆಳಗಿಸನ ಮುಖಾಂತರ ಈ ಒಂಜಿ ಮಂದಿರದ ಒಟ್ಟಿಗೆ ಅರ್ನ ಇಡೀ ಜನಪ್ರತಿನಿಧಿ ಆದ ಈ ಒಂಜಿ ಮಂದಿರದ ಒಟ್ಟಿಗೆ ನಿರಂತರ ಈ ಊರದ ಒಟ್ಟಿಗೆ ನಿರಂತರ ಉಪ್ಪು ಅಂತ ಪನ್ಪನಂಜಿ ಸಂದೇಶದ ಪಾತ್ರಲ್ಲ ಕೊರಿಯರಲ್ಲೇರೆ ಅರೇನು ಅತ್ಯಂತ ಪಿರೋರ ಸ್ವಾಗತ ಮಲ್ತಂದು ಈ ಒಂಜಿ ದೀಪನ ಅರಳಾದ ನಮ್ಮ ಮಾತೇರ್ನಲ್ಲ ಮನಸ್ಸಿನ ಅರಳವನ ಕೆಲಸ ಮಲ್ಪಡೋದು ಅರಡ ಅತ್ಯಂತ ವಿನಮ್ರ ಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲೆ ಕೊಲ್ಯ ದಸರದ ಈ ದಿನದ ಕಾರ್ಯಕ್ರಮದ ಉದಿಪನನು ಗುಲ್ಪುನ ಅರಳವನ ಮೂಲಕ ಜನಾದಿಗಿಡುಪುನ ಜನ ನೆನೆದೀಪನ ಅರಳವನ ಮೂಲಕ ಕಾರ್ಯಕ್ರಮ ಶುಭ ಆರಂಭದ ಯಜ್ಞನ ಕೊರಡು ಪಡೆದು ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಡ ವಿನಯ ಬಂದದಲ್ಲ ಸೋಮನಾಥ ದೇವರನ್ನ ಕೊಡಿಯೇರಿ ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರ ತನ್ನ ನಾಲೈದ ಚಿಟ್ಟೆಡು ಬರ್ಪುನ ಜನ ಕೊಡಿ ಬಾತೆರನು ಎಂಗಳಿಗೆ ಮಾತೆರೆಗಳ ಬಿರ್ಕೋಡ್ ಪಂಡ ಸುಲ್ಮೆಲು ಈ ಕೊಲ್ಯದ ಶಾರದಾ ಉತ್ಸವ ಸಮಿತಿದ ಆಶ್ರಯಡ್ ಕರಿನ 43 ವರ್ಷ ಬಾರಿ ಸಂಭ್ರಮ ಸಡಗರ ವಿಶೇಷವಾದ ಹಿಂದೂ ಸಮಾಜಗ ಒಂಜಿ ವೇದಿಕೆ ಮಂತ್ ಕೊಡ್ತಿನ ಸಮಿತಿದ ಮಾತು ಸದಸ್ಯರುಗಳ ವಿಶೇಷವಾದ ಏನು ಅಭಿನಂದನೆ ಪನೊಂದು ವೇದಿಕೆ ಎಡುಪುನಂಚಿನ ಎಂಗಳ ಪಾರ್ಟಿದ ಜಿಲ್ಲೆದ ಅಧ್ಯಕ್ಷರು ಆತ್ಮೀಯರಾಯನಂಚಿನ ಸತೀಶ್ ಕುಂಪಲ್ರೆ ಸೀತಾರಾಮ್ ಬಂಗೇರ್ರೆ ರವೀಂದ್ರ ಶೆಟ್ರೆ ದಯಾನಂದ್ ತೊಕ್ಕೋಟು ರವಿಶಂಕರ್ ಅಂಚ ವೇದಿಕೆ ಉಡುಪುನ ಮಾತ ಪ್ರಮುಖರು ವಿಶೇಷವಾದ ಮಲ್ಲ ಸಂಖ್ಯೆ ಸೇರಿದಿನ ಅಪ್ಪೆಲ್ಲೆ ಬೊಕ್ಕ ಮಾತ ಆತ್ಮೀಯ ಬಂಧುಲೆ ಈ ಸಂದರ್ಭ ನವರಾತ್ರಿದ ಶುಭಾಶಯಗಳನ್ನು ಪನೊಲಿ ಈ ಕಾರ್ಯಕ್ರಮದ ಮಹತ್ವನ ಪನೊಲಿ ನವರಾತ್ರಿದ ಮಾತೆರೆಗಳ ಶುಭಾಶಯ ವಿಶೇಷವಾದ ನಮ್ಮ ತುಳುನಾಡು ಈ ದಕ್ಷಿಣ ಕನ್ನಡ ನಾನು ಪನ್ಪನ ಈ ತುಳುನಾಡು ಇದು ದೇವಿನ ಸಾನ್ನಿಧ್ಯ ಉಪ್ಪುನಂಚಿನ ಭೂಮಿ ಇದು ಪುರಾಲ್ದಪ್ಪೆ ಉಲ್ಲಾಲ್ದಿ ಕಟೀಲ್ದ ಉಲ್ಲಾಲ್ದಿ ಈ ರೀತಿದ ವಿಶೇಷವಾದ ದೇವಿ ಸಾನ್ನಿಧ್ಯ ಉಪ್ಪುನಂಚಿನ ಈ ಪ್ರದೇಶ ಕೊಲ್ಯಡು ಕರಿನ ಸುಮಾರು ವರ್ಷದ ಜ್ಞಾನದ ದೇವತೆ ಆಯ್ನಂಚಿನ ಶಾರದೆನ ಆರಾಧನೆ ಮಂತೋದು ಆರಾಧನೆ ಒಂಜಿ ನಿಮಿತ್ತ ಮಾತ್ರ ಇಡೀ ಹಿಂದೂ ಸಮಾಜಗ ಒಂಜಿ ದೊಂಪದಡಿಟ್ಟು ಸೇರಿಯರ ಒಂಜಿ ವೇದಿಕೆ ಮಂತ್ ಕೊಡ್ತಿನ ಕಾರಣ
ಇನ್ನು ಹಿಂದೂ ಸಮಾಜ ಇದು ಸಮೃದ್ಧವಾದ ಗಟ್ಟಿಯಾದ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಉಂಡು ಬಂದುಲ ನಿಖಲ ಮಾತೆರ್ನಲ ಆಶೀರ್ವಾದದ ಕಾರಣಕ್ಕೆ ಪ್ರೀತಿದ ಕಾರಣಕ್ಕೆ ಎಂಕಿ ಪೆರ್ಮೆದ ತುಳುವ ನೆಲನ ತುಳುವ ಭಾಷೆನ ಈ ತುಳುವ ಸಂಸ್ಕೃತಿನ ಸನಾತನವಾದ ಸಂಸ್ಕೃತಿನ ಆರಾಧನೆ ಮಂತದ ಬದುಕದ ತೊಜ್ಪಾದ ಕೊರ್ಪನಂಚಿನ ಈ ತುಳುವ ಜನಕ್ಲೇನ ಪ್ರತಿನಿಧಿಸಾರ ಮಲ್ಲ ಅವಕಾಶ ತಿಕ್ಕದ ಪಾರ್ಟಿ ಕೊರ್ತನು ನಾನು ಖಂಡಿತವಾದ ಈ ಸಂದರ್ಭ ಇದು ಮಾತ್ರ ಪನ್ಪುನಿ ಈ ತುಳು ಭಾಷೆ ನೆಲ ಸಂಸ್ಕೃತಿದ ವರಿಪಾವನಂಚಿನ ಬುಳಿಪಾವನಂಚಿನ ನಿಖಲ್ನ ಅಪೇಕ್ಷೆ ಆಕಾಂಕ್ಷೆಗಳಿಗೆ ಸ್ಪಂದಿಸವನಂಚಿನ ಪ್ರಾಮಾಣಿಕ ಕೆಲಸ ನಾನು ಮನ್ಪೆ ಈ ಹೊಸತ್ತಾದ ಪೊರ್ಲುಡು ಆತಿನಂಚಿನ ಈ ಮಂದಿರದ ದೊಂಡ ಇಂದು ಹಿಂದೂ ಸಮಾಜಕ್ಕೆ ಒಂದು ಕೇಂದ್ರ ಅವಾರ್ಡ್ ಹಿಂದೂ ಸಮಾಜಕ್ಕೆ ಶಕ್ತಿ ತುಂಬಿಸವನ ಕೇಂದ್ರ ಅವಾರ್ಡ್ ಹಿಂದೂ ಸಮಾಜನ ಒಟ್ಟು ಸೇರಿಸವನಂಚಿನ ಕೇಂದ್ರ ಅವಾರ್ಡ್ ಹಿಂದೂ ಸಮಾಜನ ಜಾಗೃತಿ ಮನ್ಪನಂಚಿನ ಒಂದು ಕೇಂದ್ರ ಅವಾರ್ಡ್ ಒಂದು ಅಪರಾಲ್ದಪ್ಪ ಉಲ್ಲಾಲ್ದಿಡ ಪ್ರಾರ್ಥನೆ ಮನ್ಪನ್ ದಯಪಂಡ ಇನ್ನಿತ ಕಾಲಘಟ್ಟದ ಭಾರಿ ಅವಶ್ಯಕತೆ ಉಂಟು ನಮ್ಮ ಒಂಜಾದು ಒಟ್ಟಾದ ಯೋಚನೆ ಮನ್ಪನ ಅವಶ್ಯಕತೆ ಉಂಟು ಒಂಜಾದು ಒಟ್ಟಾದ ಸೇರ್ದು ಯೋಚನೆ ಮನ್ಪನಂಚಿನ ಅವಶ್ಯಕತೆ ಎಲ್ಲ ಉಂಡು ಒಂದು ಈ ಸಂದರ್ಭದ ಪನೊಂದು ಡ್ರಗ್ಸ್ದ ಬಗ್ಗೆ ಯಾರು ಪಂಡರಿ ನೀವು ಮಸ್ತ್ ಅಪ್ಪೆಲ್ಲ ಮೂಲ ಉಲ್ಲೇರು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಇನ್ನು ಮಸ್ತ್ ವಿದ್ಯಾರ್ಥಿಗಳು ನಮಗೆ ಡ್ರಗ್ಸ್ ಜೋಕುಲು ದತ್ತೊಂದು ಬತ್ತನಲ್ಲ ಇಲ್ಲ ಗೊತ್ತಾಪಜಿ ನಮಗೆ ಆ ರೀತಿದೊಂದು ಪರಿಸ್ಥಿತಿ ನಿರ್ಮಾಣ ಆತನ ನಮ್ಮ ಜವನಿಯರನ್ನ ಮುಗಿಪೋಡು ಅಕಲ್ನ ಭವಿಷ್ಯನ ನಿರ್ನಾಮ ಮನ್ಪೋಡು ಆ ಮುಖಾಂತರ ಈ ರಾಷ್ಟ್ರದ ಭವಿಷ್ಯನ ನಿರ್ನಾಮ ಮನ್ಪೋಡು ಅಂತ ಪಂಪ ಷಡ್ಯಂತ್ರ ಮಂತದ ಈ ಡ್ರಗ್ಸ್ ನೀನಿ ರೋಡ್ ಗಲ್ಲಿ ತಿಕ್ಕುನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತನ ಬದಲ ನೆತ್ತ ವಿರುದ್ಧ ಕೇವಲ ಹೋರಾಟ ಮಾತ್ರ ಒಂದು ರೀತಿಯ ಜಾಗೃತಿ ಆಪನಂಚಿನ ಅವಶ್ಯಕತೆ ಉಂಟು ಈ ರೀತಿದ ಈ ಶಾರದಾ ಸೇವಾ ಸಮಿತಿ ಅದಪ್ಪು ಉವೇ ಸಂಘಟನೆ ಅದಪ್ಪು ಡ್ರಗ್ಸ್ದ ವಿರುದ್ಧ ಒಂಜಿ ಮಲ್ಲ ರೀತಿ ಒಂಜಿ ಆಂದೋಲನದ ರೀತಿ ನಮ್ಮ ಮಾತೆಲ್ಲ ಒಂಜಾದ ಒಟ್ಟಾದ ಸೇರ್ದು ಆಯ್ತ ವಿರುದ್ಧ ಹೋರಾಟ ಮಾಡ್ನ ಅವಶ್ಯಕತೆ ಎಲ್ಲ ಉಂಟು ನೆಕ್ಕೆ ಖಂಡಿತವಾದ್ಲ ಧ್ವನಿಯಾದ ಉಪ್ಪು ಅಂತ ಬಂದ ವಿಷಯ ಎಲ್ಲ ಈ ಸಂದರ್ಭದ ಪನೊಂದು ದಯಪಂಡ ನಮ್ಮ ಜೋಕುಲು ಒರಿಯೋಡು ನಮ್ಮ ಜೋಕುಲು ಗಟ್ಟಿಯಾದ ಬುಳೆಯೋಡು ನಮ್ಮ ಜೋಕುಲು ಸಾಂಸ್ಕೃತಿಕವಾದ ಶ್ರೀಮಂತರಾವಡು ಸನಾತನವಾದ ಸಂಸ್ಕೃತಿನ ಒರಿಪೋನಂಚಿನ ಕೆಲಸ ನಕಲು ಮನ್ಪೂಡ ಐಕಿ ಡ್ರಗ್ಸ್ ಒಂಜಿ ಮಲ್ಲ ತಡೆ ಅಂದಲೇ ಈ ಸಂದರ್ಭ ಪಂಡ್ರೆ ಬಯಸೊಂದು ಮಾತಿರಗಳ ವಿಶೇಷವಾದ ಶುಭಾಶಯ ಪನ್ಪದ ವಿಶೇಷವಾದ ಈ ಸಮಿತಿದ ಮಾತ ಬಂಧುಲೆಗಳ ನಿಕುಲು ಮಂತಿಪ್ಪನ ಈ ಬೇಲೆ ಕರಿನ 43 ವರ್ಷದ ಮಂತಿನ ಬೇಲೆ ಪಕ್ಕ ವಿಶೇಷವಾದ ಈ ಸಭಾಭವನ ಮಂದಿರನ್ ಮಂತಿದ್ದಂಚಿನ ಬೇಲೆದಾದೊಂದೊಂದು ದೇವರ ಮೆಚ್ಚಿನಂಚಿನ ಕೆಲಸ ರಾಷ್ಟ್ರ ಕಟ್ಟಿನಂಚಿನ ಕೆಲಸ ಹಿಂದೂ ಸಮಾಜಕ್ಕೆ ಶಕ್ತಿ ಕೊರಪಿನಂಚಿನ ಕೆಲಸ ಅಂತ ಈ ಸಂದರ್ಭ ಪನೊಂದು ಶುಭಾಶಯಗಳನ್ನು ಪನೊಂದು ನವರಾತ್ರಿದ ಶುಭಾಶಯ ಮಾತೆರೆಗಳ ಪನೊಂದು ಅಪ್ಪೆಲ್ಲೆಗೆ ಮಾತೆರೆಗಳ ಕೈ ಮುಗಿದು ಪ್ರಾರ್ಥನೆ ಮಂತಂದು ನಿಖಲ್ನ ಆಶೀರ್ವಾದ ಪ್ರೀತಿ ಸದಾ ಎನ್ನಮಿತ್ತು ಉಪ್ಪಡಂದು ಈ ಸಂದರ್ಭದ ಪ್ರಾರ್ಥನೆ ಮಂತಂದು ಅಪರಾಲ್ದಪ್ಪೆ ಉಲ್ಲಾಲ್ಜಿನ ಆಶೀರ್ವಾದ ಮಾತೆರ್ನ ಮಿತ್ಲು ಉಪ್ಪಡಂದು ಪ್ರಾರ್ಥನೆ ಮಂತಂದು ನನ್ನ ಪಾತ್ರನ ಮುಗಿಪೆ ಜೈ ಹಿಂದ್. ಬಹುಶಃ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರು ಕೊಲ್ಯ ದಸರಾ ಕೊಲ್ಯ ಶಾರದಾ ಮಹೋತ್ಸವಗೂ ಒಂಜಿ ಸಾಮಾನ್ಯ ಕಾರ್ಯಕರ್ತ ಜನ ಅದು ಬತ್ತು ಪರ ಅಂದು ಎಂಕ್ಲ ನಂಬೋಲಿಗೆ ಅರೆ ಇನಿ ರಾಷ್ಟ್ರೀಯ ಅಧ್ಯಕ್ಷ ಪೋನಾಗ ನಮ್ಮ ಕೊಲ್ಯ ಶಾರದಾ ಮಹೋತ್ಸವದ ಕಾರ್ಯಕ್ರಮ ಯಾರು ಕಣ್ಣಾರ ತೂಂದಿತ್ತನಾರು ಅನ್ನ ಇನಿ ಕಾನಕ ಅರೆಗೆ ಒಂಜಿ ಪೆರ್ಮೆದ ದಕ್ಷಿಣ ಕನ್ನಡ ಜಿಲ್ಲೆದ ತುಳುವನಾಡದ ಮಣ್ಣದ ಒಂಜಿ ಸಂಸದರಾದ ಬರ್ತದ ಈ ಒಂಜಿ ಕಾರ್ಯಕ್ರಮ ಅರ್ನ 10 ಬಿರಿಲ ಜೋಡಾದ ಅರೆಗೆ ಈ ಒಂಜಿ ಕಾರ್ಯಕ್ರಮ ಉದಿಪನ ಮಲ್ಪನ ಅಂಚಿನ ಸೌಭಾಗ್ಯ ಎಲ್ಲ ಎಂಕ್ಲ ಶಾರದಾ ಮಾತೆ ಕರುಣಿಸಾದರ ಪಣಿಯರ ಎಂಕ್ಲೆಗೆ ಬಾರಿ ಖುಷಿ ಆಪುನ ಅಂಜನಾದ್ರ ಇಂಚಿತಿ ಸೌಭಾಗ್ಯನ ದೇವರು ಕರುಣಿಸಾದರು ಅಂಚಿತ ಈ ಕಾರ್ಯಕ್ರಮ ಇಂಜಿ ಬಿಡುವಿಲ್ಲ ನವರಾತ್ರಿ ಪಂಡ ದಕ್ಷಿಣ ಕನ್ನಡ ಅತ್ಯಂತ ಕರಾವಳಿ ಭಾಗಡೆ ಬೂರರ್ಮೆಲ ಪರ್ಬ ಗೌಜಿ ಪೂರ ಇತ್ತನ ಅಂಚನ ಮಸ್ತ್ ಕಡೆಗೆ ಅಕ್ಲ ಆರ್ಲ ಪೋಡ ಅವನು ಶಾರದಾ ಮಹೋತ್ಸವ ಮಸ್ತ್ ಕಡೆಗೆ ಪೋಡ ಅಲ್ಲ ನಮ್ಮ ಕೊಲ್ಯದ ಮನದ ಈ ಒಂಜಿ ಶಾರದಾ ಮಹೋತ್ಸವದ ಒಂಜಿ ಅಭಿಮಾನ ಪ್ರೀತಿ ಉತ್ಸಾಹ ಉಲ್ಲಾಸ ಸಂಭ್ರಮದ ದೇವತಕವಾದಿ ಬದ್ದು ಸೇರಿದರು ಆದ್ರೆ ಒಂಜಿ ಇನಿ ಸೇರ್ನಂಚಿನ ಒಂಜಿ ಇನಿ ನಡತನಂಚಿನ ಕಾರ್ಯಕ್ರಮದ ಭರತನಾಟ್ಯದ ಒಂಜಿ ವಿದ್ಯಾರ್ಥಿಗಳಿಗೆ ಭರತನಾಟ್ಯದ ಒಂಜಿ ಕಲಾವಿದರಿಗೆ ಒಂಜಿ ಅರ್ನ ಕೈಟ್ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಂಪನಂಚಿನ ಪಾತ್ರ ಪನ್ನೊಂದು ಇಂಥ ರಿತೀಶ ಎನ್ ಕರ್ಕೇರ ಭರತನಾಟ್ಯದ ಜಿಲ್ಲಾ ಮಟ್ಟದ ಪ್ರಶಸ್ತಿ ಗೆಂದಿನಂಚಿನ ಪೊಣ್ಣು ಮಗಲು ಒಂಜಿ ಗೆಜ್ಜೆಗೆ ಕಾರಿಗೆ ಗೆಜ್ಜೆ ಕಟ್ಟೊಂದು ಅಂಚನೆ ಮುಖಕ್ಕೆ ಬಣ್ಣ ಪಾಡೊಂದು ಅಂಚನೆ ನಮ್ಮ ಸನಾತನ ಸಂಸ್ಕೃತಿದ ಒಂಜಿ ಭರತನಾಟ್ಯನ ಊರೊರ್ಮೆಲ ಪಸರಿಸನಂಚಿನ ರಿತೀಶ ಎನ್ ಕರ್ಕೇರ ಆ ಕೂಟದಾಗಲೇ ಮಾತರೆಗಳು ನಮ್ಮ ಸಂಸದರು ಆಗ್ಲು ಆರು ಶಾಲು ನೆಂಪದ ಕಾಣಿಕೆದ ಗೌರವವನ್ನು ಸಂದೈತ ಮಾಡ್ಕೊಡು ಅದು ವೈಷ್ಣವಿ ಸಮೀಕ್ಷಾ ಯದ್ವಿನಿ ಅಂಚನೆ ರಿತೀಶ ಬೊಕ್ಕ ಮುಕುಲ್ಲ ಬತ್ತದ ಸೇರೋಡು ಪಡೆದು ವಿನಂತಿ ಮಾಡ್ತಾರೆ.
ಸ್ವರೂಪನ ಇದ್ದ ದಿನಕನಕ ಶಾರದಾ ಮಾತೆನ ಪಾದ ಮುದ್ದೆಲಿಗೆ ಸಂದೈತ ಮಲ್ತನಚನ ಯೋಜಿ ರಿತೀಶ ಎನ್ ಕರ್ಕೇರ ಮುಕ್ಲೆಗೆ ಅಜಿ ಗೌರವದ ನೆಂಪದ ಕಾಣಿಕೆದ ಹೊರಟು ಯಾಕ್ಲೆಗೆ ಗೌರವನ ಸಂದಾಯಿತ ಮಲ್ತಂದು ಇಂಥ ಕಾರ್ಯಕ್ರಮಕ್ಕೆ ಮಸ್ತ್ ಲೆಪ್ಪು ಒಲೆದ ಬಿತ್ತು ನಮ್ಮ ಚೌಟೇರು ಮಸ್ತ್ ಕಾರ್ಯಕ್ರಮ ಪೋರಿತಿನ ಕಾರ್ಯಕ್ರಮದ ಬುರ್ದು ಕೊರದ ಸೊಲ್ಮೇಲ್ ಅಂಜನೆ ಸಮಿತಿದ ಪದಾಧಿಕಾರಿಗಳ ವೇದಿಕೆಗೆ ಮತ್ತದು ಸೇರೋಡು ಮಾಡೋದು ವಿನಂತಿ. ಸಮಿತಿದ ಪದಾಧಿಕಾರಿಗಳ ಶಾರದಾ ಸೇವಾ ಟ್ರಸ್ಟ್, ಉತ್ಸವ ಸಮಿತಿ, ಅಂಜನೆ ಮಂದಿರ ನಿರ್ಮಾಣ ಸಮಿತಿ ಈ ಸಂದರ್ಭ ಎಗಳೊಟ್ಟಿಗೂ ಸತೀಶ್ ಕರ್ಕೇರ್ ಬದ್ದದ ಉಪಸ್ಥಿತರಿಲ್ಲರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಭಾಜಪದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೈಗಾರಿಕಾ ಪ್ರಕೋಷ್ಠದ ದಕ್ಷಿಣ ಕನ್ನಡ ಜಿಲ್ಲಾ ಗುರುಕಾರರಾದ ಅವತ್ತಿಗೆ
ಒಂಜಿ ಇಲ್ಲಾಗ ಎಂಚಿನ ಬೂಡ ಆಲ್ಟ್ರೇಷನ್ ಬೋಡ ಅಂಚಿನ ಇಂಟೀರಿಯರ್ ಸಂಸದ ಒಂಜಿ ಸುರೂರ್ದೆ ಇಂಚಿನ ಇನಿ ಸರಿ ಸುಮಾರು 30 ವರ್ಷದಿಂಚಲ ಇಂಟೀರಿಯರ್ ಡಿಸೈನ್ಡ್ ಒಂಜಿ ಪುಗಾರ್ತೆ ಪರಿಂಚಿನ ರಿಷಿ ಹಾರ್ಡ್ವೇರ್ ಬೊಕ್ಕ ಶಿಲ್ಪಿ ಇಂಟೀರಿಯರ್ಸ್ ಮಾಲಕಿರ ಏನಂಚಿನ ಶ್ರೀಯುತ ಸತೀಶ್ ಕರ್ಕೇರ್ ನಮ್ಮೊಟ್ಟುಗುಲರು ಮಸ್ತ್ ಕಾರ್ಯಕ್ರಮ ಅವೇತ ಕಾರ್ಯಕ್ರಮಕ್ಕೆ ಎಂಕ್ಲೊಟ್ಟುಗು ಜೋಡಣೆ ಮಲ್ತೊಂದು ಆ ಮೂಲಕ ತನಕಲು ದೇವೇರು ಕೊರ್ನಂಚನ ಪನವನು ಸಮಾಜಕ್ಕೆ ಪಟ್ಟುನಂಚನ ಕೆಲಸನ ಸತೀಶ್ ಕರ್ಕೆ ಎಂಗ್ಲ ಆತ್ಮೀಯರ ಸತೀಶ್ ಕರ್ಕೆ ಮಲ್ತೊಂದು ಬೈದಿರಿ ಇನ್ನು ಶಾರದಾ ಮಹೋತ್ಸವ ಸಮಿತಿ ಅದಪ್ಪು ಶಾರದಾ ಸೇವಾ ಟ್ರಸ್ಟ್ ಅದಪ್ಪು ಮಾತ ಒಂಜಿ ಸಮಿತಿದ ಮಿತ್ತ ಪ್ರೀತಿ ದೀದು ನಮ್ಮನ ಊರ್ದ ಮಾತ ಸಂಘ ಸಂಸ್ಥೆದ ಮಿತ್ತ ಪ್ರೀತಿ ದೀದು ಉಳ್ಳಾಲ ಭಾಗ ನಡಪುನಂಚನ ಮಾತ ಧಾರ್ಮಿಕಾದಿ ಸಾಮಾಜಿಕಾದಿ ಕೆಲಸ ಕಾರ್ಯ ತನ್ನ ತೊಡಗಿಸುವ ಮೂಲಕ ಈ ಪೆರ್ಮೆದ ಒಂಜಿ ಯುವ ನಾಯಕಿಯಾದ ಮೂಡ್ದು ಬೈದನಂಚನ ಯುವ ಉದ್ಯಮಿ ಆದ ಅಲ್ಲ ಉಪ್ಪುನಂಚನ ಶ್ರೀಯುತ ಸತೀಶ್ ಕರ್ಕೇರ್ ದಿನಕ್ಕೂ ಈ ಶಾರದಾ ಮಹೋತ್ಸವದ ಶುಭ ಸಂದರ್ಭ ನಮ್ಮೊಟ್ಟಿಗೆ ಬತ್ತು ಸೇರಂದೇರು ಒಟ್ಟಿಗೆ ಅರ್ನ ಧರ್ಮಪತ್ನಿ ಏನಂಚನ ಶ್ರೀಮತಿ ಹೇಮಲತಾ ಕರ್ಕೇರ್ಲ ನಮ್ಮೊಟ್ಟುಗುಲ್ಲರು ಅರೆಲ್ಲ ಈ ಸಂದರ್ಭ ಸತೀಶ್ ಕುಂಬಲ್ರು ಮಂದಿರ ನಿರ್ಮಾಣ ಸಮಿತಿ ಗಿರ್ಕಾರ್ ಅರೆ ಶಾಲು ಪದೆತ್ತದ ರೆಡ್ಡು ಜನಲ್ಲ ಗೌರವದ ಎದುಕೊಂಡು ಪಡೆದ ವಿನಂತಿ ಒಂಚೂರು ಕೈಗೆ ಬೇಲೆ ಕೊರ್ಲೆ ತಾಟಿ ಬಟ್ಟದು ಈ ನಮ್ಮ ಅತಿಥಿ ಗಣ್ಯರನ್ನು ಗೌರವಿಸುವಾಗ ಪಂಡದ ವಿನಂತಿ ಮಲ್ಪ ಅಂಚನೆ ಗಣೇಶ್ ಕೊಲ್ಯಲ ಎಂಗಳ ಶಾರದಾ ಮಹೋತ್ಸವ ಸಮಿತ ಗುರುಕಾರ್ ಅಂಚನೆ ಇಂಥ ಸಂದರ್ಭ ಎಂಗಳೊಟ್ಟಿಗೂ ಉಪಸ್ಥಿತರು ಸುರೇಶ್ ಕೆಪಿ ಎಂಗಳ ಶಾರದಾ ಕಟ್ಟಡ ನಿರ್ಮಾಣಕ್ಕೆ ಪೂರ್ಣ ಇಂಟರ್ಲಾಕ್ದ ವ್ಯವಸ್ಥೆಯನ್ನು ಮಲ್ತನಂಚನ ಮಾಡೂಡು ಪುನಂಚನ ಶಿರಡಿ ಸಾಯಿ ಮಂದಿರದ ಆಡಳಿತ ಮುಕ್ತೇಶ್ವರಾದ ಬೇತೆ ಬೇತೆ ಧಾರ್ಮಿಕ ಕೆಲಸ ತನ್ನನ್ನು ತೊಡಗಿಸಿನಂಚನ ಒಂಜಿ ಸುರೇಶ್ ಕೆಪಿ ದಂಪತಿ ನಕಲು ಇಂಥ ಸಂದರ್ಭ ನಮ್ಮೊಟ್ಟಿಗೂ ಉಪಸ್ಥಿತರಿಲ್ಲ ಅರೆಲ್ಲ ಈ ಸಂದರ್ಭ ಆತ್ಮೀಯವಾದ ಗೌರವಪೂರ್ಣವಾದ ಎದುಕೊಂಡೊಂದು ಸತೀಶ್ ಕುಂಬಲ್ರು ರೆಡ್ ಪಾತ್ಯಾರ ಕೊರಡು ವಿನಂತಿ ಶಾರದಾ ಸೇವಾ ಟ್ರಸ್ಟ್ ಕೊಲ್ಯ ಅಂಚನೆ ಶಾರದಾ ಮಹೋತ್ಸವ ಸಮಿತಿ ಬೊಕ್ಕ ಶಾರದಾ ಮಂದಿರ ನಿರ್ಮಾಣ ಸಮಿತಿ ಪಂಡ ಮೂಜಿ ಸಮಿತಿ ಒಟ್ಟಿಗೆ ಸೇರಿದು ನಮ್ಮ ಈ ಕೊಲ್ಯ ಪರಿಸರಡು ದುಂಬುದ ಕಾಲಡು ನಮ್ಮ ತುಯಿಲಕನೆ ಕೊಲ್ಯ ಕಟ್ಟೆ ಅಂದು ಶಾರದಾ ಕಟ್ಟೆ ಅಂದಿತ್ತು ಅವೇತು ವರ್ಷ ನಮ್ಮ ಶಾರದಾ ಕಟ್ಟೆಡೆ ಇತ್ತಿನದಾದ್ರ ಕೊಲ್ಯ ಶಾರದಾ ಕಟ್ಟೆ ಓಲುಲ್ಲರು ಬಣ್ಣ ಕೊಲ್ಯ ಶಾರದಾ ಕಟ್ಟೆ ಕ್ರಮೇಣ ಅವು ಬಾರಿ ಪುಗಾರ್ತದಾದ ನಮ್ಮ ಶಾರದಾಂಬೆನ ನಮ್ಮ ಉಲ್ಲಾಲ ಎಂಚ ಶಾರದಾಂಬೆನ ಮೆರವಣಿಗೆ ಬೊಕ್ಕ ದಸರಾ ನೆಟ್ಟು ಪ್ರಖ್ಯಾತಿ ಪಡೆದ ಅಂಚನೆ ಮೂಲು ಕೊಲ್ಯ ಶಾರದಲ ಅಂಚನೆ ಪ್ರಖ್ಯಾತಿ ಪಡೆಯುವುದುಂಟು ಇತ್ತೆ ಒಂಜಿ 14 ಸಂಸ್ಥೆ ಜಾಗೆ ಸತೀಶನೆ ಪನ್ಲಾಕಂಡು 14 ಸಂಸ್ಥೆ ಜಾಗೆಡು ಒಂಜಿ ಕಟ್ಟಡ ನಿರ್ಮಾಣ ಆತಂದು ಬಹುಶಃ ಅರ್ಧ ಕಟ್ಟಡ ತೀರ್ಥದ ನೆಲ ಅಂತಸ್ತು ಪೂರ್ಣ ಆದು ಮಿತ್ತ ಅಂತಸ್ತು ಬರ್ಪಿ ವರ್ಷ ಆಪುಣ್ ಬಂಡೇರಿ ಸತೀಶನ್ನೇ ನೆಕ್ ಮಾತಾ ಊರ್ದ ಪರವೂರ್ದ ಮಾತಾ ದಾನಿಗಳನ್ನ ಸಹಾಯದ ಈ ಒಂದು ಪುರ್ಲದ ಕಟ್ಟಡ ನಿರ್ಮಾಣ ಆತಂದು ನೆಕ್ ಮಾತೆರಲ್ಲ ಏರು ಸಹಾಯ ಮಾಡ್ತೇವೆ ಅಕ್ಲೆ ಮಾತೆರಲ್ಲ ಕೊಡೋರ ಆ ಶಾರದಾಂಬೆ ಅಕ್ಲೆಗೆ ಆರೋಗ್ಯ ಐಶ್ವರ್ಯ ಅಂತಸ್ತು ಮಾತಾ ಕೊರ್ದು ಇನ್ನು ನಮ್ಮ ಸತೀಶನ್ನೇ ಮೂರು ನಮ್ಮ ಕಟ್ಟಡ ಸಮಿತಿದ ಅಧ್ಯಕ್ಷರು ಆತರು ಬಹುಶಃ ಆರು ಒಂಜಿ ಓವೇ ನಮ್ಮ ಬಾಲಕೃಷ್ಣ ಮಂದಿರ ಕುಂಪಲಡಾರು ಸ್ಥಾಪಕ ಅಧ್ಯಕ್ಷರಾದ್ರ ಅವಳು ಒಂಜಿ ನಮ್ಮ ಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವ 25 ವರ್ಷ ಮಂತೊಂದು ಬತ್ತದು ಯಶಸ್ವಿ ಆತರು ಐತೊಟ್ಟಿಗೆ ಮೂಲು ಕೊಲ್ಯ ನಮ್ಮ ನೆಟ್ಟು ಕಟ್ಟಡ ಸಮಿತಿದ ಅಧ್ಯಕ್ಷ ಆದ ಯಶಸ್ವಿ ಆದ ಬಹುಶಃ ಆರು ಸ್ಟಾರ್ಟ್ ಮಂತ್ಬೇಕಾರು ಎಂಡು ಮುಟ ಆರ್ನ ಬುಡ್ಪುನೇಜಿಯರು ಅವು ಕಾರ್ಯಸಿದ್ಧ ಬಂತದೇ ಸಿದ್ಧ ಬಂದರು ಆರ್ನ ತತ್ವ ದುಂಬುರಿಂಚ ಅರೆಗೆ ಎನ್ನ ಉಡಲ್ದು ದಿನ ಸಲ್ಮೇಲ್ ಸಸ್ಯನ್ನ ಇಂಚನೆ ಮಾತಾ ನಮ್ಮ ಅಧ್ಯಕ್ಷ ನಮ್ಮ ಗಣೇಶ್ ಕೊಲ್ಯ ಅವಡು ಪ್ರಕಾಶ್ ಅಣ್ಣ ಅವಡು ಪುಷ್ಕಲ್ ಕುಮಾರ್ ಅವಡು ಅಂಜನೆ ಎನ್ನ ಮಿತ್ರ ಪ್ರವೀಣ್ ಕುಂಬಲೆ ಮುಕ್ಲೆ ಮಾತೆರಗಳ ಹೃತ್ಪೂರ್ವಕ ಅಭಿನಂದನೆ ಮಂತೊಂದು ಎಂಕ್ ಎರಡು ಪಾತ್ಯರ ಅವಕಾಶ ಕೊರನಿಗೆ ಸೋಲ್ಮೇಲ್ ಬಡೆ ನಮ್ಮೊಟ್ಟಿಗೆ ಚಿತ್ತರಂಜನ್ ಬೋಳಾರ್ ಬತ್ತೇರೆ ಆತ್ಮಶಕ್ತಿ ಬ್ಯಾಂಕ್ದ ಅಧ್ಯಕ್ಷರಾದ ಇನಿ ರಾಜ್ಯ ಮಟ್ಟದ ಸಹಕಾರಿ ಪ್ರಶಸ್ತಿನ ದೆತೊಂದು ಇನಿ ಯಥೋ ಸಂಸ್ಥೆ ಆತ್ಮಶಕ್ತಿ ಪಂಪನಂಚಿನ ಬ್ಯಾಂಕ್ದ ಯಥಾ ಬ್ರಾಂಚ್ ಓಪನ್ ಮಲ್ತದೆ ಐನ ಮುಖಾಂತರ ಯಥಾ ಜನಕ್ಕೆ ಬೇಲೆ ಕೊರ್ಪನಂಚಿನ ಕೆಲಸಲೇನೆ ಸನ್ಮಾನ್ಯ ಚಿತ್ತರಂಜನ್ ಬೋಳಾರ್ ಅವರ ನೇತೃತ್ವದ ಆತ್ಮಶಕ್ತಿ ಬ್ಯಾಂಕ್ದ ಮುಖಾಂತರ ಆತನು ನಾನು ಆತ್ಮಶಕ್ತಿ ಬ್ಯಾಂಕ್ನ ಆತ
ಎತ್ತರಗೆ ಬುಲೆಪಾಯನಂಚಿನ ಚಿತ್ತನ್ನಗೆ ಮಾತೆರ್ಲ ಒಂಜಿ ತಾಟಿ ಬಟ್ಟದ ಅರ್ನ ಆ ಒಂಜಿ ಪ್ರಯತ್ನಗೆ ಮಾತೆರ್ಲ ಸಾಕಾರ ಅರೆಗೆ ನಿಜವಾದ ಬೆನ್ನು ತಟ್ಟೋಡು ಇರ್ನ ಬ್ಯಾಂಕ್ದ ಮುಖಾಂತರ ನನಾತ್ ಜನಕ್ಕೆ ಬೇಲೆ ತಿಕ್ಕಾಡು ನನಾತ್ ಜನಕ್ಕೆ ಇಲ್ಲಿ ಕಟ್ಟರೆ ಬೇತೆ ಲೋನ್ ಕಟ್ಟರೆ ಲೋನ್ ದೆಪ್ಪೆರತ್ತು ಲೋನ್ ಕಟ್ಟವನೆಲ್ಲ ಎತ್ತವಾಡು ಗುರಿಯರಿಲ್ಲ ಅಂಚಾದ ಮಸ್ತ್ ಜನಕ್ಕೆ ಸಾಕಾರ ಮಲ್ಪನಂಚಿನ ಎಡ್ಡ ಸಹೃದಯ ಚಿತ್ತನ್ನೇ ದ್ವೇ ಸಂದರ್ಭಡೆ ಈ ವೇದಿಕೆಗೆ ಬರ್ತೇವೆ ಅರೆಗೆ ನಮ್ಮ ಮಾತನ್ನೆಲ್ಲ ಪರವಾದ ಅತ್ಯಂತ ಪ್ರೀತಿದ ಸ್ವಾಗತ ಮಲ್ತಂದು ಚಿತ್ತನ್ನ ಬಾರಿ ಶೋಕದ ಶಾರದಾ ದೇವಿಯರ್ನ ಮಂದಿರದ ಲೋಕಾರ್ಪಣೆ ಆತನೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಇರು ಬತ್ತನೆಗೆ ಇಂಗ್ಲಿಗೆ ಮಸ್ತ್ ಸಂತೋಷ ಆತನೆ ಅಂಚನೆ ನನೊಂಜಿ ಅಂತಸ್ತುದ ಕಟ್ಟಡ ಮಿತ್ತ ಆರುಂಡು ಐಕ್ ಪೂರ್ಣ ಪ್ರಮಾಣದ ಇತ್ತ ಏತ್ ಕೊಡ್ತಾರ ಸಾಕಾರ ಐತ ಮೂಜಿ ಪಾಲು ಸಾಕಾರ ಕೊರ್ಪನಂಚಿನ ಶಕ್ತಿ ಆ ದೇವರ ಇರೆಗೆ ಕೊರಡೆಂದು ಈ ಸಂದರ್ಭದ ಪ್ರಾರ್ಥನೆ ಮಲ್ತಂದು ಇರೆಗೆ ಅತ್ಯಂತ ಹೃದಯಪೂರ್ವಕವಾದ ಸ್ವಾಗತ ಮಲ್ತಂದಿಲ್ಲ. ಶ್ರೀಮತಿ ಉಷಾಕಲ ವೇದಿಕೆ ಮೇಲೆ ದಯಮಾತದ ಚಿತ್ತಣ್ಣನ ಧರ್ಮಪತ್ನಿ ನಚನ ಉಷಾಕ ದಯಮಾಡ ಇನಿ ದಂಪತಿ ಸಮೇತದ ವೇದಿಕೆಗೆ ಬತ್ತ ನಚನ ಪೊರ್ಲಗಡ್ಡದ ಒಂಜಿ ವೇದಿಕೆ ಶಾರದ ಕಲಾ ಮಂಟಪ ಆದುಂಡು ನಚನತ ಅರ್ನ ಶ್ರೀಮತಿ ಚಿತ್ರಲ ವೇದಿಕೆ ಬಂದು ಚಿತ್ತರಂಜನ ದಂಪತಿ ನಕಲು ಆತ್ಮಶಕ್ತಿ ವಿದ್ಯೋದೇಶ ಸಹಕಾರಿ ಸಂಘ ಬಾರಿ ಕಿನ್ಯ ಅವಧಿಡ್ ಅವೇತ ಮಿತ್ತ ಮಟ್ಟಗೆ ಸಹಕಾರಿ ಕ್ಷೇತ್ರದ ಪುಗಾರ್ತೆ ಪಡೆಂಚನ ಸಂಸ್ಥೆ ತಡ ಅವು ಆತ್ಮಶಕ್ತಿ ವಿದ್ಯೋದೇಶ ಸಹಕಾರಿ ಸಂಘ ಐತ ಅಧ್ಯಕ್ಷ ಪ್ರಾರಂಭದ ಇನಿವರೆ ಮುಟ್ಟಲ ಐತ ಅಧ್ಯಕ್ಷರಾದ ಕಾಸದ ಪಣವದ ವ್ಯವಹಾರನ ಚಾಕು ಚಕ್ಯತೆ ಇತ್ತದ ಇನ್ನೊಂದು ನಿಭಾವಣೆ ಮಂತ್ರಂಚನ ಚಿತ್ತರಂಜನ್ ಬೋಳಾರ್ ಇಂಥ ಕಾರ್ಯಕ್ರಮ ಬರ್ತದೆ ನಮ್ಮೊಟ್ಟಿಗೆ ಉಪಸ್ಥಿತರು ರೆಡ್ ಶುಭಾಶಯದ ಮದಿಪುನು ಅಪ್ಪ ಶಾರದಾ ಮಾತೆನ ಆಶೀರ್ವಾದನ ಬೇಡೊಂದು ಇನಿ ನಮ್ಮ ನವರಾತ್ರಿದ 7ನೇ ದಿನದ ಆ ಶಕ್ತಿ ಮಾತೆನ ಕೃಪೆನ ಬೇಡನಂಚಿನ ಹೊರತು ಇನಿ ಎಂಗೆ ಬಾರಿ ಖುಷಿ ಆಪುಂಡು ಆಗ ಬಂಡ ಇನಿ ಶಾರದೋತ್ಸವ ಟ್ರಸ್ಟ್ದ ಕಾರ್ಯಕ್ರಮ ಒಂಜಿ 7 ವರ್ಷದ ತುಂಬ ಯಾನ್ಲ ಒಂಜಿ ಅತಿಥಿ ಆದ ಬತೀತೆ ಪುಷ್ಕಲ್ ಕುಮಾರ್ ದೋನ್ಸೀರ್ ಲೆತೀತೇರಿ ಅಂಡ ಇನಿ ಇಂಜಿ ಬಾರಿ ಶೋಕದ ಮೂಲ ಒಂಜಿ ಕಟ್ಟಣ ತೂನಗ ಅವಳ ರಾಜ ರಸ್ತೆ ಅವು ಭಾರಿ ಖುಷಿ ಆವೊಂದುಂಡು ದಾಯಗಿಂದ ಬಂಡ ಎಂಕಲ್ನ ಸಂಸ್ಥೆ ಎಂಕ್ಲೆಗೆ ಏತು ಸಹಾಯ ಮನ್ಪೊಲಿ ಆಯ್ತಾ ಏನು ಪಣದಿತ್ತೆ ಅಂಚಿನ ಸಹಕಾರ ಮಾತ್ರ ಕೊರಿಯರಂಡು ಅಂಡ ನಾನು ತುಂಬ ಗಾರು ಪನ್ಲೆಕ್ಕನೆ ಐದು ಮೀಡ್ದು ಕೊರ್ಪನಂಜಿನ ಸಹಕಾರ ಕೊರ್ಪನಂಜಿನ ಶಕ್ತಿ ದೇವಿಯರ ಕೊರಡು ಆತೆ ಹತ್ತು ಇನಿ ಸತೀಶನ್ನೇವಡು ಅತ್ರ ಈ ಸಮಿತ ಮಾತೆರ್ಲ ಇಂಕ ಆತ್ಮೀಯರು ದಾಗಿಂದ ಬಂಡ ಪ್ರವೀಣರು ನಮ್ಮ ಏತೋ ಕಾರ್ಯಕ್ರಮ ಭಾಗವಹಿಸಿದ್ದಾರೆ ಅಂಚ ಮಾತ ಈ ವೇದಿಕೆ ಕೊಡುವಾಗ ಮಾತೆರ್ಲ ನಮ್ಮ ಚಿರಪರಿಚಿತರು ಒರಿಯಗುರಿ ಸಮಾಜ ಸೇವೆಡೆ ಉಪ್ಪುನಕುಲು ಅಂಚ ಅದು ಯಾನು ಈತೆ ಪನ್ಪುನು ಶ್ರೀ ಸುರೇಶನ್ನೆಲ್ಲ ಎಂಕಲ ಒಂಜಿ ಸೊಸೈಟಿ ಆರಂಭ ಒಂಜಿ ಈ ಬಾಗಡೆ ಒಂಜಿ ಮಾಡೂರುಡು ಶಾಖೆ ಆವಡಂದ ಆರೇ ಕಾರಣ ಇನಿ ಈ ಒಂಜಿ ಪ್ರದೇಶ ತಿಂಡ ಒಂಜಿ ಎಂಕಲ್ನ ಎನ್ಮ ಶಾಖೆ ಏಪಲ ಈ ಭಾಗದ ಒಂಜಿ ಶಾಸಕರ ಪನಿಯರುಂಡು ಎನ್ನ ಏರಿಯಡೆ ಒರಂಬ ಶಾಖೆ ಉಂಡು ದಯಬಂಡ ಎಂಕ್ಲೆ ಖುಷಿದಾಯಕ ಬಂಡ ಜನಕ್ಕುಲ್ ಇತ್ತಿನ ಪ್ರೀತಿ ವಿಶ್ವಾಸ ಇನಿ ಎಂಕಲ ಸಹಕಾರಿ ಸಂಸ್ಥೆ ಈತಿ ಎತ್ತರಗೂ ಬೇರೆ ಇರಂಡು ನಿಕಲ ಮಾತ ಸಹಕಾರ ಬೇಡೊಂದು ನನಾಥ ದೇವೇರು ಮಾತೆರೆಗಳ ಶಕ್ತಿ ಕೊಡ್ತು ಯಾರು ಪನ್ಲೆಕ್ಕನೆ ಕಡು ಎಂಕ್ಲೆಗೆ ಸಾಲ ಕೊರ್ಪುನೇಟಾವಡು ನಿಕ್ಲೆ ಡೆಪಾಸಿಟ್ ದೀಪುನೇಟಾವಡು ಅತ್ರ ಲೋನ್ ದೇತೆ ನೆಕ್ಲಕ್ಕೆ ಶೋಕುಡು ಕಟ್ಟಲೆಕ್ಕ ಮಾತೆರೆಗಳ ದೇವಿ ಆಶೀರ್ವಾದ ಮಲ್ಪಟ್ಟ ಬೇಡೊಂದು ಎನ್ನರಡು ಪಾತ್ರೆ ಮುಖ್ಯ ಮಾತ ಸಮಿತಿಗಳಿಗೆ ಕುಡೋರ ಯಾನು ಸೊಲ್ಮೆ ಸಂದವೇದಾಗಿ ಬಂಡ ಒಂಜಿ ಒವ್ವೇ ಒಂಜಿ ಎಡ್ಡ ಕಾರ್ಯ ಆವಡ್ದಂಡ ಮಾತೆರ್ನಲ್ಲ ಆಯ್ತಾ ಬೆರಿಸಾಯಪ್ಪಡು ಈ ಒಂಜಿ ಸಂಸ್ಥೆಗೆ ನನಾತ್ ಉತ್ತರೋತ್ತರ ಅಭಿವೃದ್ಧಿ ಆಡಂದು ಪಣೊಂದು ಎನ್ನರಡು ಪಾತ್ರ ಮುಖ್ಯ ಧನ್ಯವಾದ ದಿಕ್ಕುಡು ಜೇಚಿಗೆ ದಯಪಂಡ ಚಿತ್ತನ್ನೆ ಒಂಜಿ ಸಾಮಾನ್ಯ ಒಂಜಿ ಭಕ್ತಿ ಆದ ಅನ್ನ ಶಾರದಪ್ಪನ ಒಂಜಿ ಪ್ರಸಾದ ಕುರ್ಸಾದಾರ ದೆತೋನುಗ ಪಣಪನಚನ ನೆಟ್ ಸಾಲಡಿತ್ತೇರು ಸಾಲುಗ ಸೇರ್ಗ ನಾಡ ನಮ್ಮ ಮಾತೆರ್ಲ ವೇದಿಕೆ ಇತ್ತಿನ ಹತ್ರ ಆರ್ಲ ಒಂಜಿ ಮಿತ್ತ ಮರ್ಗಿಲ್ಗೆ ಪನ ಆರ್ ಮಿತ್ತ ಮರ್ಗಿಲ್ ಇತ್ತಿನಾರು ಅಚರತ ಶಾರದಪ್ಪೆಲ್ಲ ಮಿತ್ತ ಮರ್ಗಿಲೆ ಕೊನಪುನಚನ ಕೆಲಸ ನಿಂತ ದಿನುಟ ಆತನ ಸೊಲ್ಮೆಲು ಚಿತ್ತರಂಜನ್ ಬೋಳಾರ್ ಮೇರೆಗೆ ಸುರೇಶ್ ಕೆಪಿ ತನ್ನ ಸೇವೆಯನ್ನು ಶಾರದಪ್ಪೆಗೆ ಇಂಟರ್ಲಾಕ್ದ ಮೂಲಕ ಸಂದೈತ ಮಲ್ತನಾರು ಅಚ್ಚನ ಹತ್ರ ಆರು ತನ್ನ ರಡ್ಡು ಪಾತೆರನ್ನು ಕೋರುಡು ಪಡೆದು ವಿನಂತಿ ಶ್ರೀಮತಿ ಚಂದ್ರಕಲಾ ದಂಪತಿನೊಟ್ಟಿಗೆ ಬತ್ತು ಸೇರೊಂದೇರು ಅಚ್ಚನ ಹತ್ರ
ಅಂಚಿನ ಸಿಮೆಂಟ್ದ ವ್ಯವಸ್ಥೆ ಅದಪ್ಪು ಇಂಟರ್ಲಾಕ್ದ ವ್ಯವಸ್ಥೆ ಅದಪ್ಪು ಪುದರ್ ಬುರ್ಚಿ ಪಣದು ಕೊರ್ತಿನಾರು ಆಂಡ ಎಂಕುಲು ಪುದರ್ ಪಂಡಿಜಿಂಡ ಅವು ತಪ್ಪ ನಂಜನ ಪುದರ್ ಬುರ್ಚಿ ಪಣದು ಕೊರ್ತಿನಾರು ಆರು ಪುದರ್ ಎಂಕುಲು ಪಣೊಂದಿಲ್ಲ ಸಿಮೆಂಟ್ ಇಲ್ಲ ಇಂಟರ್ಲಾಕ್ಲ ಕೊರ್ತಿನಾರು ಸುರೇಶ್ ಕೆಪಿ ಸತೀಶ್ ಕಾರ್ಕೆಲ್ಲ ಪುದರ್ ಬುರ್ಚಿಂದೆ ಪಂತಿನಾರು ಆನ ಇಂತ ದಿನಕಾರಕ ನಮ್ಮನ ಮಂದಿರ ಲಕ್ಕುದುಂತುದುಂಡು ಅಂಚನ ಹತ್ರ ನನ್ನ ಪುದರ್ ಪಣೋಲಿ ಅಂಚನ ಹತ್ರ ಸತೀಶ್ ಕರ್ಕೇರ್ಲ ಹೇಮಲತ ಕರ್ಕೇರ್ಲ ದಂಪದಿನಕ್ಲ ಇಂಗ್ಲ ಪೂರ್ಣ ರೀತಿ ಸಹಕಾರ ಕೊನಾರ ಚಿತ್ತನ್ನೇ ಅರ್ನ ಎಂಚಿನಾಪುರ ಅರ್ನ ಮಟ್ಟಿಗೆ ಇಂಚಿನ ಉಂಡ ಸಹಕಾರ ಕೊರ್ತನಾರು ಅಂಚಿತಿ ಕಾರ್ಯಕ್ರಮದ ಪಾಲ್ದ ನಂಚಿನ ಮಾತೆರೆಗಳ ಉಡಲ್ ಸೊಲ್ಮೇಲು ಚಿತ್ತರಂಜನ ಬೋಲ ಸುರೇಶ್ ಕೆಪಿ ಸತೀಶ್ ಕರ್ಕೇರ ಸತೀಶ್ ಕುಂಪಲ ಗಣೇಶ್ ಕೊಲ್ಯ ಮೋಹನ್ ಶೆಟ್ರಿ ಚರಣ್ ಭಟ್ನಗರ ತೋನ್ಸೆ ಪುಷ್ಕಲ್ ಕುಮಾರ್ ರೇಗ ಉಮೇಶ್ ಕೋಲಾಲ್ ರೇಗ್ಲ ಸೊಲ್ಮೇಲಿನ ಸಂದವದು ವನಸ್ ಪತ್ತನೆ ಪೂರೆಲ್ಲ ವನಸ್ ಆಯ್ನ ಬೆರಿಕೆ ಮಾತೆರ್ಲ ಮೂಲ ಕುಲ್ಲುಲೆ